Tulunad ಬಂಧುಗಳೇ, ಯಾನ್ ನಿಕಲ್ನ ಭಾನುಮತಿ, ಭಾನುಮತಿ ಶೆಟ್ಟಿ, ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ಜರ್ಮನಿ ಹಿಡ್ದು ನಿಕಲ್ಡ ಪಾತಿರಂದುಲ್ಲೆ. ನಿಕಲೆ ಗುರ್ತೊಂಡು ಎನ್ನ ಇತ್ತೆ ಅದು ಮಸ್ತ್ ಜನಕ್ಕೆ ಗುರ್ತಾತುಂಡು. ಯಾನೇನು ನಿಕುಲು ಅಂಚನೆ ಇಂಚನೆ ಪ್ರೋತ್ಸಾಹ ಕೊರ್ದು ಏನನ್ನು ಒಂಜಿ ಮಸ್ತ್ ಸಬ್ಸ್ಕ್ರೈಬ್ ಮಲ್ಪುನ ಲೆಕ್ಕ ತೂಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಬೊಕ್ಕ ಲೈಕ್ ಪಾಡ್ಲೆ, ತೂಲೆ. ಯಾನ್ ಯಾನ್ ಇತ್ತೆ ಇತ್ತೆ ಒಂಚೂರು ಸುಧಾರ್ದೆ ಪಂಡ ಒಂಚೂರು ಚೂರು ಎಲ್ಲೆಲ್ಲಿ ಎಲ್ಲೆಲ್ಲ ಮಲ್ತೊಂದುಲ್ಲೆ. ಅಂಡ ಇನಿ ಒಂದು ಒಂಜಿ ವಿಷಯ ಒಂಚೂರು ಉದ್ದ ಉಂಡು, ಅವೆನ್ ತೂಲೆ ನಿಗಲೆಗ್ ಖುಷಿ ಆಪುಂಡು ಪಂಡದು ಎನ್ನುವೆ. ಯಾನ್ ಯಾನ್ ಎನ್ನೆ ಇನಿ ಒಂಜಿ ಊರ್ದ ಸಂಗತಿ ಪತ್ತೊಂದು ಬರ್ಕ ಪಂದದು. ಊರುದ ನಮ್ಮ ಎಲ್ಲಿ ಉಪ್ಪುನಾಗದ ಎಂಚ ಮಮ್ಮ ಎಂಕಲ್ಲ ಅಮ್ಮನಕುಲು ನಂಗೆ ಒಣಸು ಮಲ್ತು ಕೊರೊಂದಿತ್ತೆರ್ ಶಾಲೆಗೆ ಪೋನಾಗ ಪಂದು ತೂಲೆ. ಯಾನ್ ದುಂಬು ಒಂದು ಬುತ್ತಿ ಪತ್ತೊಂದು ಪಂಡ ಒಂದು ಏಪ ಬುತ್ತಿ ಬೈದಿನಿ ಎಂಕ್ ಯಾನ್ 10ನೇ ಕ್ಲಾಸ್ ಉಪ್ಪುನಾಗ ಎಂಕ್ ಈ ಬುತ್ತಿ ಬೈದನು ಅಂತ 1973 ಅಂತ ಅವು ಅವು ಆ ಇಸವಿ ಎಂಕ್ ಒಂದು ಬುತ್ತಿ ಬೈದನು ಹಾಂ. ಅವು ಬುತ್ತಿನ ಎಂಚ ಪಂಡ ಆ ಐಡ್ದು ದುಂಬುದ ಬುತ್ತಿದ ಪನ್ಪ. ಯಾನ್ ಎಲ್ಲಿ ಉಪ್ಪುನಾಗ ಯಾನ್ ಕೂಡ ತುರುಮಾಗಂದಡಿಟ್ಟಿತ್ತೀನಿ ಪಂಡ ಅಲ್ಪ ಎಂಕುಲು 7 ಎಡ್ಮ ಜನ ಅಂದು ಪಂಡ ಎನ್ನ ಎನ್ ಯಾನ್ ಮಾ ಒಂತೆ ಎಲ್ಲಿಯ ಮಾತೆರಿಡ್ದು ಅದಾಗ ಶಾಲೆ ಪೋಪಿನಕುಲು ಪನ್ಪಿನಿ ಐಡ್ಲ ಎಲ್ಲಿ ಎತ್ತೆರು ಅಂಡ ಅದಾಗ ಎಂಕುಲು ಪೂರ ಒಟ್ಟುಗು ಪೋಪುನಿ ಅಂದ್. ಎನ್ನ ಮಲ್ಲಮ್ಮನ ಜೋಕುಲು, ಚಿಕ್ಕಮ್ಮನ ಜೋಕುಲು, ಅಜ್ಜರ್ನ ಜೋಕುಲು, ಮಾಮನ ಜೋಕುಲು ಪೂರ ಒಟ್ಟು ಪೋಪುನಿ. ಒಟ್ಟು ಪೋನಾಗ ಇಂಚ ಬುತ್ತಿ ಬತ್ತೊಂದು ಪೋಪುನಿ, ಬುತ್ತಿ ಬತ್ತೊಂದು ಪೋದು ಇಂಚ ಇಂಚ ಬುತ್ತಿ ಬತ್ತ ಅರ್ಧ ಆನಾಗ ಕೇನು ನಿಕ್ಕದಾದ ಕಜ್ಜಿಪು ಎಂಕದಾದ ಯಾನ್ ಪಂತೆ ವರ ಇಂಚೆನೆ ಅಂದ್ ಅಂಚ ಅವೆ ಅವೆನ್ ಪೂರ ಕೂಡ ರುಚಿ ತುಪ್ಪುನಿ ಅವರು ಈ ಶಾಲೆ ಪೋನಾಗ ದಾಲೇಜಿ. ಹಾಂ ಇಟ್ಟು ಪೋನಾಗ ಓಲು ಕಟೀಲು ಶಾಲೆಗ್, ಓಲು ಕಟೀಲು ಕ್ಷೇತ್ರೋಡು ಆ ದುರ್ಗಾ ಪರಮೇಶ್ವರಿ ಅಮ್ಮನ ಒಂಜಿ ಸದನ, ಸರಸ್ವತಿ ಸದನ ಪಂದಿತ್ತುನ ಆ ಶಾಲೆಗೆ ಪೋಂದಿತ್ತೀನಿ ಎಂಕುಲ ಪಂತೆ ಯಾನು ಅಂಚೆನೆ. ಅದಾಗ ಎಂಕುಲು ಬುತ್ತಿ ಪತ್ತೊಂದು ಪೋಪುನಿ ಇಂಚ. ಅವು ಬುತ್ತಿ ಉಂದತ್ತು ಅವು ಒಂಜಿ ಬುತ್ತಿ, ಅವು ಅವು ಒಂಜಿ ಬುತ್ತಿ ಅಂದು ಸುರುಟು ಒಂಜಿ ಎಲ್ಲಿ ಮುನ್ನೆಮ್ಮದಿತ್ತು ಬೊಕ್ಕ ಏನ್ ಪಂಡೆ ಎಂಕ ಅವು ಎಡ್ಡೆ ಖುಷಿ, ಅವು ಎಡ್ಡೆ ಖುಷಿ ಎಂಕೆ ಕಶಿಲ್ದ ಬುತ್ತಿ ಬತ್ತನ ಅಂಚ ಅವೇನು ಪತ್ತೊಂದು ಎಂಕುಲು ಪೋಪುನಿ. ಎಂಕುಲು ಪೋದು ಮಧ್ಯಾಹ್ನದಾಗ ಮಾತೆಲ್ಲ 1 ಗಂಟೆ ಹಿಡ್ದು 2 ಗಂಟೆ ಮುಟ್ಟ ಉಪ್ಪುಂಡತ. ಅದಾಗ ಎಂಕುಲು ಬುತ್ತಿ ಉನ್ಪುನಿ. ಯಾನ್ ಅದಾಗ ಅದ ಬುತ್ತಿ ತಿನ್ಪಿನ ಒಂಜಿ ಒಂಜಿ ಒಂದು ಪನ್ಪೆ ಯಾನ್ ಇಂಚ ದೆಪ್ಪುಂಡತೆ ಒಂದು 5 ಇಂಚಿದಕುಲು ತೂವರೆ ಇಜ್ಜಿ ಇಂಚ ಅಲ್ಪುನು ಇಂಚ ಅಲ್ಪುನು ಅವು ಐಟ್ ಬೊಕ್ಕ ಇಂಚ ಉನ್ಪುನಿ. ಅಂಚಿದಕುಲು ತೋರೆ ಇಂಚದಕುಲು ಎಂಕ್ ದಾದ ಉಂಡು ಕೆಲವು ಸರ್ತಿ ಆ ಬುತ್ತಿಡು ನುಪ್ಪು ಒಂಚೂರು ಕೊಜಪು ಅವಳ ಇತ್ತುಂಡ ಕೊಜಪ್ಪು ಅಮ್ಮಗ್ ಪುರ್ಸೊತ್ತು ಇತ್ತುಂಡ ಪಾಪ ಅಂದ್ ಐಡ್ದು ಬೊಕ್ಕ ಒಂದಿಟ್ಟು ಪೀರೆದ ಉಪ್ಕರಿ ಪೀರೆದ ಬೊಕ್ಕ ಇಜಿಡ ಪಟ್ಲು ಕೊಡುದ ಬೊಕ್ಕ ಒಂದಿತ್ತ ಈ ಹಪ್ಪಳ ಕೈಪೆರತ ಕೈಪುನತ್ತ ಅಮ್ಮ ಕಾಯ ಒಂದಿತ್ತೇರು ಎಡ್ಡೆ ಒಂದತ್ತುಲ್ಲ ಎಣ್ಣೆದ ಒಂದತ್ತು ಕಾಯ ಒಂದಿತ್ತಾರೆ ಆ ಪೊಡಿ ಮಲ್ತದು ಐಕ್ ಒಂಚೂರು ತಾರೆದ ಪೂ ಪಾಡ್ದು ಪಂಡ ಅವು ಒಂಚೂರು ಉಪ್ಕರಿದ ಲೆಕ್ಕ ಮಲ್ತದು ಕೊರೊಂದಿತ್ತೇರು. ಅಂಚ ಎಂಕುಲು ಮಾತೆರ್ಲ ಅಲ್ಪ ಒಣಸ್ ಮಲ್ತು ಒಣಸ್ ಮಲ್ತದು ಬೊಕ್ಕ ಬುತ್ತಿ ದೇಕರೆ ಪೋಪುನಿ. ಬುತ್ತಿ ದೇಕರೆ ಪೋಪುನಿ ಒಡೆಗ್ ಕಟೀಲು ದೇವಸ್ಥಾನದ ಅಲ್ಪ ಬರಿಟ್ ಇತ್ತೆ ರಥ ರಥ ಕಟ್ಟೆ ಉಂಡತೆ ಇತ್ತೆ ಅಲ್ಪ ಅಸರಣ್ಯರ್ನಕಲ್ನ ಇಲ್ಲ ಅಂದ್ ಅಲ್ಪ ಅದ ಪಿರಾ ಹೊಡ್ದು ಅಲ್ಪ ಒಂತೆ ಜಾಗ ಅಲ್ಪಲ ಬಂಡಲ್ ಈ ಒಲ್ಲ ಬನ್ನಗ ಉಂಡತ್ತ ಎಂಕುಲು ಮಾತೆಲ್ಲ ಒರಿಯನ ಕೈ ಪತ್ತೊಂದು ಕೈ ಪತ್ತೊಂದು ಪೋಪುನಿ ಜೋಕುಲು ಪೂರ ಅಂದ್ ಎಲ್ಲಿ ಅಕಲೇನು ಮಲ್ಲಗುಲು ಅಂಚ ಒಂಜಿ ಅವು ದಿನ ನೆನಪಾಪುಂಡು ಎಂಕ್ ಅಂದ್ ಅವು ಅವು ಅಂಚ ಪೋವೊಂದಿತ್ತ ಪೋದುಂಡತ್ತ ಅಲ್ಪ ಎದುರುಡು ಒಂಜಿ ಮಲ್ಲ ಮಲ್ಲ ತುದೆ ತುದೆ ಪಂಡ ಅವು ಬೊಕ್ಕ ಸೀದಾ ಕಟೀಲು ದೇವಸ್ಥಾನದ ಉಂದು ಉಂಡತ್ತೆ ಆ ಸಂಕ ಉಂಡತ್ತ ಅಲ್ಪನೇ ಪೋಪುಂಡು. ಅಲ್ಪ ಅಲ್ಪ ಆ ಕಲ್ಲುಡು ಅಲ್ಪ ಕುಲ್ದು ಪಂಡ ಉಂದು ಪೂರ ಬೊತ್ತಿ ದೆಕ್ಕುದು ಬರ್ಪುನಿ. ಯಾನ್ ಉಂಡತ ಒಂಚೂರು ಲೂಟಿ ಅಂದ್ ಅಂದ್ ಒಂಜಿ ಕ ಒಂಜಿ ಬಂಡಿ ಹಿಡ್ದು ಒಂಜಿ ಬಂಡಿಗೆ ಲಾಗೆರೆ ಪೋತೀನಿ ಅಂದ್. ಅದಾಗ ಎನ್ನ ಈ ಕೂಲಿ ಉಂಡತ ಎನ್ನ ಸುರೂತ ಕೂಲಿ ಪೋತೀನಿ ಕಟೀಲು ದೇವರನ್ನ ಆ ಜಾಗೆಡ್ ಆ ತುದೇಟ್ ನಂದಿನಿ ತುದೇಟ್ ಎನ್ನ ಸುರುತ ಕೂಲಿ ಪೋತೀನಿ ಅಂದ್. ಐಕೆ ಒಂಚೂರು ಇಡೆ ಉಂಡು ಐಕೆ ಪಣ್ಪುಣತೆ ಈ ಕೂಲಿದ ಇಡೆ ತಿನ್ನಗಲಿಗೆ ಏಪಲಗೆ ಒಂಜಿ ಒಂಜಿ ತುತ್ತು ಒಣಸಿಗೆ ದಾಲ ಒಂದಿಜ್ಜಿಗೆ ಅಂಚ ಇನಿ ಯಾನ್ ಚಪಾತಿ ರುಜಿ ಅಂಚ ಬುತ್ತಿದ ಒಂದು ಒಂದು ಐಡ್ದು ಬೊಕ್ಕ ಯಾನ್ ಒಂದು ಮುಲ್ಪ ಅಲ್ಪ ಒಂದಿಟ್ಟು ವಿಜಯ ಬ್ಯಾಂಕ್ ಲಿಮಿಟೆಡ್ ಶುರುತ ಉಂದು ನ್ಯಾಷನಲೈಸ್ ಆಯಿ ಬೊಕ್ಕ ಅಲ್ಪ ಇತ್ತೆತ. ಅಲ್ಪ ಬಂಟ್ಸ್ ಹಾಸ್ಟೆಲ್ಡ್ ಉಪ್ಪುನಗ ಎಂಕಲ್ನ ರಘು ಶೆಟ್ರೆನ ಅಲ್ಪ ರಘು ಶೆಟ್ರು ಪಂದ್ ಇತ್ತೆರ್ ಆರ್ನ ಅಟಿಲ್ದ ಅಂದ್ ಆರ್ನ ಒಣಸ್ ನೆಟ್ಟೆ ಬರ್ಪಿನಿ. ಅವೇನು ಪತ್ತೊಂದು ಜರ್ಮನಿಗ್ ಬೈದೆ. ಇನಿ ಯಾನ್ ಎನ್ನಿ ನಿಕಲೆಗ್ಲ ಒಂಜಿ ಬುತ್ತಿಡ್ ಅಟಿಲ್ ಮಲ್ತ್ ತೋಜಾಗ ಪಂಡ್ದ್. ಪಂಡ ಮುಲ್ಪ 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 ಅಂಚಂಡ ಏತ್ ಬಗೆ ಉಂಡು? ಮೂಜಿ ಬಗೆ ಉಂಡು. ಬೊಕ್ಕ ಒಂಜಿ ನಾಲ್ನೇ ಬಗೆ ಐದನೇ ಬಗೆ ಐತ ಉಲಾಯಿ ಪಾಡ್ಗ ಬೊಕ್ಕ ತೂಕ. ನಿಕುಲು ತೂಲೆ ಉಂದು ಈ ಬುತ್ತಿದ ಒಣಸ್ ಅಟಿಲ್ ಎಂಕ್ ಬೊಕ್ಕ ಪನ್ಲೆ. ಪಂಡ ನಿಕುಲು ಪೂರ ಜನಲ ಸಬ್ಸ್ಕ್ರೈಬ್ ಮಲ್ಪೊಡು. ಪೂರ ಜನ ಈತ್ ಜನ ಉಲ್ಲರ್ ಎಂಕಲ್ನ ಊರ್ದಕುಲು. ಅಂದ್ ಯಾನ್ ಒಂಜಿ ತುಳುನಾಡು ಜರ್ಮನಿಡ್ ಬತ್ತುದು ನಿಕಲೆಗ್ ಒಂಜಿ ಚೂರು ಚೂರು ಎಂಚಿನಲ ಒಂಜಿ ಮಲ್ಪೆ ಪಂಡ ಎನ್ನ ಉದ್ದೇಶಗ್ ನಿಕುಲು ಪೂರಕ ಆದ್ ಮಾತೆರ್ಲ ಎಂಕಲ್ನ ತುಳುವ ಬಂಧುಲು. ಖಾಲಿ ತುಳುನಾಡ್ಲು ಒಂಜಿ ಜಾತಿ ಭೇದ ಉಂದು ಪೂರ ಇಜ್ಜಿ. ಯಾನ್ ಪ್ರತಿ ಸರ್ತಿ ಪನ್ಪೆ ಜಾತಿ ಭೇದ ದಾಲ ಇಜ್ಜಿ. ನಮ್ಮ ಪೂರ ತುಳುನಾಡುದಕುಲು ಒಟ್ಟುಗುಪ್ಪುಗ ಪೊರ್ಲುಡುಪ್ಪುಗ ಈ ಬುತ್ತಿದ ಲೆಕ್ಕನೆ ಮಾತಲ ತುಲ ಒಟ್ಟುಗು ಅಂಚ. ಬೊಕ ಅವು ಅವೇನು ಬೊಕ ಎಂಕ್ ಪನ್ಲೆ ನಿಕುಲು ಉಂದೆಟ್ ಫೇಸ್ಬುಕ್ ಉಲ್ಲೆ ಯಾನ್ ಮೆಸೇಜ್ ಮಲ್ಪುಲೆ ಅಕ್ಕ ಅವು ಅಂಚ ಆತುಂಡು ಇಂಚ ಮಲ್ಪುಲೆ ಅಂಚಾತ್ ಇಂಚ ಮಲ್ಪುಲೆ ಪನ್ಲೆ ಎಂಕ್ ಖುಷಿ ಆವು. ನಿಕಲೆಗ್ ಮಾತೆರೆಗ್ಲ ನನೊರ ಸೊಲ್ಮೆಲು. ತೂಲೆ ನಾಟಿಲ್ ಬುತ್ತಿದ ಅಟಿಲ್ ತುಳುನಾಡುದ ಬುತ್ತಿ ಜರ್ಮನಿಡ್. ಬುತ್ತಿದ ಪರಿಚಯ ಭಾಗ ಒಂಜಿ ಭಾಗ ರಡ್ಡ್ ಬರೊಂದುಂಡು ನೆತ್ತ ಪಿರಾವುಡ್ದೆ ಬುತ್ತಿ ಬರೊಂದುಂಡು ಬುತ್ತಿದ ಒಣಸ್.